ಆರೋಗ್ಯ ಕಾತುನರೆ ಜಿಮ್ಮುದಂಚಿನ ವ್ಯವಸ್ಥೆ ಬೋರ್ಡು ಆಟೋಮ್ದಾತ ಮಲ್ಲ ಜಿಮ್ಮನು ತಾನು ಒಲ್ಲಾ ತೂತು ಜೀಂದ್ ಏಜೆ ಸಂಸ್ಥೆಲಿನ ಗುರ್ಕಾರ್ಯರು ಎ ಜನಾರ್ದನ ಶೆಟ್ಟಿ ಪಂತೆರ. ಮಂಡಗುಡ್ಡೆಡು ಶುಕ್ರವಾರ atom fitness club ಉದಿಪನ ಮಲ್ತದು ಆರ್ಪಾತಿರಿಯರ. ಕುಡ್ಲದ ಮಂಡಗುಡ್ಡೆ ವಿಜಯ ಕಾಂಪ್ಲೆಕ್ಸ್ ಸೋಮವಾರ atom fitness club ಉದಿಪನಗೂ ಅಟ್ಟಣೆ ಆದಿತ್ತಂಡ. ಕುಡ್ಲದ ಎಜೆ ಸಮೂಹ ಸಂಸ್ಥೆಲಿನ ಗುರ್ಕಾರ್ಯರು doctor A Janardhana Shetty atom fitness club ಉದಿಪನ ಮಲ್ತೆರ. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ತುಡರ್ ಬೊಲ್ಪ ಪುತ್ತಾಯರ. ಏಷ್ಯಾಡ್ ಗೇಮ್ಸ್ ಬಂಗಾರದ ಪದಕ ಗೆಂದ ದಿನ ಎಎಂಆರ್ ಪೂವಮ್ಮ, ಶಾಸಕರ ಡಾಕ್ಟರ್ ಭರತ್ ಶೆಟ್ಟಿ ಬೊಕ್ಕ ವೇದವ್ಯಾಸ್ ಕಾಮತ್ atom fitness club ಬೇತೆ ಬೇತೆ ವ್ಯವಸ್ಥೆಯನ್ನು ಉದಿಪನ ಮಲ್ತೆರ. ಬಿನ್ನಿರ್ನ ಸೇರಿಗೆಡು ಸ್ವಾಮೀಜಿಯರ ಸಭಾ ಕಾರ್ಯಕ್ರಮನು ಉದಿಪನ ಮಲ್ತೆರ. ಗುರುದೇವಾನಂದ ಸ್ವಾಮೀಜಿಯರ ಆಶೀರ್ವಚನ ಕೊರ್ದು ಶರೀರ ಬುಳಿಚಲು ಮಲ್ಪನೆತ ಒಟ್ಟುಗು ಉಡಲ್ದ ಗೇನಲ ಬೋಡೊಂದು ಪಂಡದ ಸಂಸ್ಥೆಗೆ ಎಡ್ಡೆಪ ಬಯಕಿಯರ. ಶರೀರದ ಬುಳಿಚಿಲಾಪನೆತ ಒಟ್ಟಿಗೆ ನಮ್ಮ ಉಡಲದಲ್ಲ ವಿಕಾಸ ಆವಡು ಅಂತು ಬುಳೆಚಿಲ್ ಆವಡು ಅಂತ ಐಕ್ ಪಣ್ಪೇರಿ. ಶರೀರ ಬುಳೆಚಿಲ್ ಮನ್ಪನೆತ ಒಟ್ಟಿಗೆ ಆತ್ಮ ಗೇನಲ ನಂಗೆ ಬೋಡು ಅಂತ ಪಂಡೇರು, ಉಡಲ್ದ ಬಗ್ಗೆತ್ತಲ್ಲ ನಂಗೆ ನೆನಪು ಪೋಡು ಅಂತ ಪಂಡೇರು. ಇನಿ ಮುಲ್ಪ ಲೆಪ್ಪು ಕೊರ್ನಾಗ ಪಂಡೇರ ಐತ ಬಗೆಟ್ ಅತಿಥಿ ಇನಿಪಿನ ಒಂಜಿ ಶಬ್ದನ ಉಪಯೋಗ ಮಾಡ್ತೇರಿ, ಗೆಸ್ಟ್ ಅಂದು ಬಾರಿ ಪೊರ್ಲುದ ಶಬ್ದವು, ಮಾತೆರೆಗಳು ಒಪ್ಪುನಂಚಿನ ಶಬ್ದಲ ಅಂದು. ಈ ನಿಜವಾಯಿನ ಬಿನ್ನೆ ಎರಂದು ಹೊರ ನಮ್ಮ ತಿರುಗುದು ತೂಂಡ. ಎಜೆ ಶೆಟ್ರು ಪಾತಿರ್ದು ಭಾರಿ ಸಂತೋಷ, ಭವಿಷ್ಯಡು ಸಂಸ್ಥೆ ಮಿತ್ತು ಮಿತ್ತು ಪೋವಡ್ ಈತಮಲ್ಲ ಜಿಮ್ ಒಂಜೆನ ತಾನು ಒಲ್ಲಾ ತುತ್ತುಜಿ, ಆರೋಗ್ಯ ಕಾತುನರೆ ಇಂಚಿನ ವ್ಯವಸ್ಥೆ ಅಗತ್ಯ ಅನ್ ಪಂಡಿರ. ಈ ಒಂದು ಆಟಮ್ ಈ ಒಂದು ಸಂಸ್ಥೆಯು ಇವತ್ತು ಶುಭಾರಂಭ ಆಗಿದೆ, ಬಹಳ ಸಂತೋಷ. ಅದು ಉತ್ತರೋತ್ತರಾಗಿ ಬೆಳೆಯಲಿ, ಲಾಭದಾಯಕ ಆಗಲಿ ಎಂದು ಶ್ರೀ ಮಂಜುನಾಥ ದೇವರ ಹತ್ರ ನಾನು ಪ್ರಾರ್ಥಿಸ್ತಾ. ಶಾಸಕರ ವೇದವ್ಯಾಸ್ ಕಾಮತ್ ಪಾತಿರ್ದು ಸಂಸ್ಥೆಗೆ ಎಡ್ಡೆಬ ಬಯಕಿಯರ. ಮಂಗಳೂರಿನಲ್ಲಿ ಇಷ್ಟೊಂದು ದೊಡ್ಡ ಫಿಟ್ನೆಸ್ ಕ್ಲಬ್ಬನ್ನು ನೀವು ಮಂಗಳೂರಿನ ಜನತೆಗೆ ಕೊಟ್ಟಿದ್ದೀರಿ, ಅದು ಕೂಡ ನನ್ನ ಕ್ಷೇತ್ರದಲ್ಲಿ ನೀವು ಕೊಟ್ಟಿದ್ದೀರಿ, ನನ್ನ ಮನೆಯ ಪರಿಸರದಲ್ಲಿ ನೀವು ಕೊಟ್ಟಿದ್ದೀರಿ. ಹಾಗಾಗಿ ನಿಮಗೆ ವಿಶೇಷವಾಗಿ ಹೃತ್ಪೂರ್ವಕವಾದ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಸಂಸ್ಥೆ ತಾಪನದ ಗೆಲ್ಮೆಗೆ ಕಾರಣ ಐನಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೀರ. ಮೇಯರ್ ಭಾಸ್ಕರ್ ಕೆ, ಶ್ರೀದೇವಿ ಶಿಕ್ಷಣ ಸಮೂಹ ಸಂಸ್ಥೆಲಿನ ಗುರ್ಕಾರ್ಯರು ಸದಾನಂದ ಶೆಟ್ಟಿ, ಸಿನಿಮಾ ಸಂಗೀತ ನಿರ್ದೇಶಕರು ಗುರುಕಿರಣ್ ಇಂಚ ಪಾಕಜನ ಬಿನ್ನೆರು ಪಾಲ್ದೆ ತೊಂಡೆರ. Atom fitness club the ಗುರ್ಕಾರ್ಯರು Vijayalakshmi M Malli, K Madhukar Malli, CEO Mohit Malli, ಆಡಳಿತ ಸಲಹೆಗಾರರು ವಿಕಾಸ್ ಪುತ್ರನ್, ವಿಸಿ ಟ್ಯಾಲೆಂಟ್ ತಾಪಕಿಯರು ಮೈತ್ರಿ ಮಲ್ಲಿ ಬೊಕ್ಕ ವೆಂಕಟಚರಣ್ ಶೆಟ್ಟಿ ಒಟ್ಟಿಗಿತ್ತೆರ.